ನಾಡಿನ ಗತಕಾಲದ ವೈಭವವನ್ನ ಸಾರುವ ಬಂಟ್ವಾಳ ತಾಲೂಕಿನ ಮೊಗರ್ನಾಡು ಸಾವಿರ ಸೀಮೆಯ ಶ್ರೀ ಉಳ್ಳಾಲ್ತಿ ಮತ್ತು ಅಜ್ಜರ ದೈವಗಳ ಪುಣ್ಯಕ್ಷೇತ್ರವನ್ನ ಕಟ್ಟುವ ದೃಢ ಸಂಕಲ್ಪದ ಮಾತುಕತೆ ಬಾಲ್ತಿಲಬೀಡಿನ ಪ್ರಮುಖರು ಹಾಗೂ ಅನಂತಾಡಿ ಶ್ರೀ ಉಳ್ಳಾಲ್ತಿ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರ ಸಮ್ಮುಖದಲ್ಲಿ ಅನಂತಾಡಿ ನೇಲ್ತುಟ್ಟು ಮನೆಯಲ್ಲಿ ನಡೆಯಿತು. ಇತಿಹಾಸ ಪ್ರಸಿದ್ಧ ಬಂಟ್ವಾಳ ತಾಲೂಕಿನ ಮೊಗರ್ನಾಡು ಸಾವಿರ ಸೀಮೆಯ ಶ್ರೀ ಉಳ್ಳಾಲ್ತಿ ಮತ್ತು ಅಜ್ಜರ ದೈವಗಳ ಸಾಂಪ್ರದಾಯಿಕ ಕಟ್ಟುಕಟ್ಟಲೆಗಳು ಹಾಗೂ ಸೀಮೆಯ ದೇವಸ್ಥಾನ ಮತ್ತು ದೈವಸ್ಥಾನಗಳಿಗೆ ಸಂಬಂಧಿಸಿದಂತೆ ಗುತ್ತು ಮನೆತನಗಳ ನಡುವಿನ ಭಿನ್ನಾಭಿಪ್ರಾಯಗಳಿಂದ ಹಲವಾರು ವರ್ಷಗಳಿಂದ ಕಟ್ಟುಕಟ್ಟಲೆಗಳಲ್ಲಿ ವ್ಯತ್ಯಾಸವಾಗಿ ಒಂದಕ್ಕೊಂದು ಸಂಬಂಧ ಕಳೆದು ಸೀಮೆಯ ಚಿತ್ರಣವೇ ಬದಲಾಗುವ ಪರಿಸ್ಥಿತಿ ಬಂದೊದಗಿತ್ತು. ಸೀಮೆಯ ದೈವದೇವರುಗಳು ಸಂತೃಪ್ತಿ ಇಲ್ಲದೆ ಸೀಮೆಯ ಭಕ್ತರ ಮೇಲೆ ವ್ಯತಿರಿಕ್ತ ಪರಿಣಾಮ ಬೀರುವ ಸಾಧ್ಯತೆಗಳನ್ನು ಮನಗಂಡು ಬಾಲ್ತಿಲಬೀಡು ಪಟ್ಟದಾರ ದೇಜುಬಂಗರು, ಬ್ರಿಜೇಶ್ ಜೈನ್, ಅನಂತಾಡಿ ಉಳ್ಳಾಲ್ತಿ ಹಾಗೂ ಮಲರಾಯಿ ಪಿಲಿ ಚಾಮುಂಡಿ ದೈವಗಳಿಗೆ ಪ್ರಾರ್ಥಿಸಿ ಪೂರ್ವ ಪರಂಪರೆಯ ಬಗ್ಗೆ ಚರ್ಚಿಸಲು ನೆಲ್ತುಟ್ಟು ಮನೆಗೆ ಭೇಟಿ ನೀಡಿ ಕೊಳಕೀರು ಜನನದ ಮಣ್ಣಿನ ಯಜಮಾನ ಕೊಳಕೀರು ದಿನೇಶ್ ಪ್ರಭುಗಳು ಹಾಗೂ ನೇಲ್ತುಟ್ಟು ನರೇಂದ್ರ ರೈಗಳು ಇವರುಗಳ ಸಮ್ಮುಖದಲ್ಲಿ ಸೀಮೆಗೆ ಸಂಬಂಧಪಟ್ಟ ಗುತ್ತು ಮಾಗಣೆಗಳು, ಸೀಮೆಯ ಸಮಸ್ತ ಭಕ್ತರ ಸಹಕಾರದಿಂದ ಪೂರ್ವ ಸಂಪ್ರದಾಯದ ಕಟ್ಟುಕಟ್ಟಲೆಗಳನ್ನು ಮತ್ತೊಮ್ಮೆ ಅನಾವರಣಗೊಳಿಸಿ ತಮ್ಮೊಳಗಿನ ಭಿನ್ನಾಭಿಪ್ರಾಯವನ್ನ ಪರಿಹರಿಸಿ ಗತಕಾಲದ ವೈಭವದ ಸೀಮೆಯನ್ನ ಕಟ್ಟುವ ದೃಢ ಸಂಕಲ್ಪವನ್ನ ಮಾಡಲಾಯಿತು. ಈ ಸಮಯದಲ್ಲಿ ಚಲನಚಿತ್ರ ನಟ ತಮ್ಮಣ್ಣ ಶೆಟ್ಟಿ ಉಪಸ್ಥಿತರಿದ್ದರು. ಮೊಗರ್ನಾಡು ಸಾವಿರ ಸೀಮೆದ ಒಂಜಿ ಪುರಾತನ ಕಟ್ಟುಪಾಡಲು ಮಾತ ಒಂಜಾತು ವರ್ಷೋಡು ದಾದನ ಒಂಜಿ ಇಲ್ಲಿಯ ವಿಷಗಲಿಗೇಡು ಒಂಚೂರು ಕೆಲವು ಅಂಚಿಂಚಾದು ಉಂಡು. ಆ ದೃಷ್ಟಿಡ್ ಕುಡೋರ ಈ ಸೀಮೆದ ಕಟ್ಟು ಅನಾವರಣಾಪನ ದೃಷ್ಟಿಡ್ ನೆಲ್ತೊಟ್ಟು ನರೇಂದ್ರ ರೈಕುಲು, ಬಾರ್ದಿಲಬೂಡು ಪಟ್ಟದಾರಿ ದೇಜುಬಂಗೇರಿ ಅಂಚನೆ ಕೊಲಕ್ಯೂರು ಜನಾಂದ ಮನ್ನದ ಯಜಮಾನಿ ರಾಯನಂಚಿನ ದಿನೇಶ್ ಪ್ರಭುಕುಲು ಒಂಜಿ ಬಾರಿ ಒಂಜಿ ದಿತ್ತ ಹೆಜ್ಜೆನಿದೆ ಇದೇರಿ ಒಂಜಿ ಬಾರಿ ಮಲ್ಲ ಒಂಜಿ ತೀರ್ಮಾನ ಹೊಂದಿತ್ತೊಂದು ಕುಡೋರ ಈ ಒಂಜಿ ಸೀಮೆಲೇನು ಒಟ್ಟು ಮಂತದು ಐ ಕಾಪಾಪನಂಚಿನ ನಡವರಿಲೇನು ಆ ಪುರಾತನ ಸಾಂಪ್ರದಾಯಲೇನು ಕುಡೋರ ಅನಾವರಣಾಪನ ಒಂಜಿ ಇಲ್ಲಿಯ ಸಂಕಲ್ಪಡುಲೇರು ಅಂಚನೆ ಒಂಜಿ ಈ ಮೊಗರ್ನಾಡು ಸಾವಿರ ಸೀಮೆ ಬಂಟ್ವಾಳ ತಾಲೂಕದ ಉಲಾಯಿತ್ತನಂಚಿನ ಬಾರ್ದಿಲಬೂಡು ನೆಕ್ ಐನಂಚಿನ ಒಂಜಿ ಧಾರ್ಮಿಕ ಹಿನ್ನೆಲೆಯುಲ್ಲ. ಇನಿ ನೇತ್ರಾವತಿ ಸುದೇರ್ದು ಒಕ್ಕೆತ್ತೂರು ಸುದೆ ಮುಟ್ಟ ಅಂಬಡಾಡಿ ತಾರಿರ್ದು ಅಮಿ ತಾರು ಮುಟ್ಟ ನೇನ ವ್ಯಾಪ್ತಿ ನೇನ ಉಲಾಯಿ ಒರಂಬ ಶಿವ ದೇವಸ್ಥಾನಗಳು, ಪತ್ತೊಂಜಿ ದೇವಿ ದೇವಸ್ಥಾನ, ವಿಷ್ಣುಮೂರ್ತಿ ದೇವಸ್ಥಾನ, ಅಂಚನೆ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ, ಅಂಚನೆ ವೆಂಕಟರಮಣ ದೇವಸ್ಥಾನಗಳು ಈತ್ ಒಂಜಿ ಅಂಕಿ ಅಂಶೋಡು ಅಂಚಿಂಚು ವ್ಯತ್ಯಾಸವು ಆಂಡಲ ಈತ್ ಒಂಜಿ ಹಿನ್ನೆಲೆ ಧಾರ್ಮಿಕ ಹಿನ್ನೆಲೆ ಅಂಚಿನ ಒಂಜಿ ಕ್ಷೇತ್ರ ಬಾಲ್ತಿಲಬೂಡು ಈ ಸೀಮೆದ ಕಟ್ಟುಕಟ್ಟಲೆ ಅಂಚನೆ ಪರಂಪರದ ಬಗ್ಗೆ ಒಂಜಿ ಪಾರಂಪರಿಕವಾಯಿನ ಅಂಚಿನ ಒಂಜಿ ಚರ್ಚೆಗೆ ಸ್ವಲ್ಪ ವಿಷಯ ಪಾತಿರ್ದ ಆ ಪಾತಿರಡು ಕೊಳಕೀರು ದಿನೇಶ್ ಪ್ರಭುಕುಲ್ಲ ಅಂಚನೆ ನರೇಂದ್ರ ರೇಖಲು ದೇಜು ಬಂಗೇರು ಆಯ್ನ ಪೃಥ್ವಿರಾಜ್ ಬಂಗೇರು ಮಾತಿರ ನೇನು ಅಂಚನೆ ಸೀಮೆದ 15 ಗುತ್ತು ಆ ಸೀಮೆದ 15 ಗ್ರಾಮಕ್ಕೆ ಸಂಬಂಧಪಟ್ಟ ಭಕ್ತರು ಮಾತ ಸೇರ್ದು ಈ ಒಂಜಿ ಸೀಮೆದ ಪುನಃ ದುಂಬುದ ಎಂಚಿನ ಪರಂಪರೆಗಳು ಕಟ್ಟುಪಾಡಲು ಎಂಚಿನ ಇತ್ತನ ಐನು ಪುನರ್ನಿರ್ಮಾಣ ಮಲ್ಪಡು ಕಲ್ಪಿಸಿನ ಉದ್ದೇಶಗಳು ಇನಿ ನೆತ್ತ ಬಗ್ಗೆ ಚರ್ಚೆ ಮಲ್ತದ. ಆ ಚರ್ಚೆಗೆ ಈ ಸೀಮೆದ ದೇವೆಲ್ಲ ಅಂಚಿನ ದೈವಲ್ಲ ಮಾತಿರನ ಸಹಕಾರ ದೈವಲ್ಲ ಅನುಗ್ರಹ ಅಂಚಿನ ಗ್ರಾಮದ ಸಹಕಾರ ಬೋಡು ಈ ಮೂಲಕ ನಾನೈತೆ ನೆಟ್ಲಾಗಿ ಅಕಲ ಕಾಂಪ್ರಬೈಲಿ ನಮ್ಮ ಸೀಮೆದ ಉಳ್ಳಾಗಿ ಒಂಜಿ ವರ್ಷ ನೆಟ್ಲಾಗಿ ಒಂಜಿ ವರ್ಷ ಕಡಿಶಿಯಲ್ಲಿ ಹೋದು ನೇಮ ಅಪ್ಪನ ಕ್ರಮ ಇತ್ತನು ಅವು ಮತ್ತು ಕಾರಣಾಂತರ ಉಂಟುದನು ಐನಿತ ಕೂಡಾಕಿ ಪ್ರಾರಂಭ ಮಾಡ್ಬಿರತ್ತೆ ಮತ್ತು ಸೇರಿದೊಟ್ಟಿಗೆ ಪ್ರಯತ್ನ ಮಂತುಂಡು ಅಂಚ ಮಾತ ದೈವಲ್ಲ ಎಕ್ಕ ಸೇರಿನ 15 ಗ್ರಾಮದ ದೈವಲ್ಲ ಬರೋ ಒಟ್ಟಿಗೆ ಐಕ ಸೇರಿನ ಗುತ್ತು ದಾಖಲೆ ಬರೋ ಒಟ್ಟಿಗೆ ಸೇರ್ಸದು ಇನ್ನು ಪಿರ ದುಂಬುದ ಆ ವೈಭವ ಪಿರ ಪೂಡು ಅಂತ ನೆಟ್ಟು ಪ್ರತ್ಯೇಕ ಕೆಲಸ ಮಂತಂದಿಲ್ಲ. ತಮ್ಮಣ್ಣ ಶೆಟ್ಟಿಲ ಏನೋ ವಿಷಯ ಕೆಲಸ ಮಾಡ್ತಿದ್ರು ಕೊಳಕೀರು ದಿನೇಶ್ ಪ್ರಭುಗಳನ್ನೆಲ್ಲ ಗೋತೇರಿ ಆರ್ಲ ಇತ್ತದು ಅಲ್ಪದ ಕೊಳಕೀರದ ಬಂಡಾರ ವರ್ಪನ ಕ್ರಮ ಉಂಡು ಅಂಚೆ ಆ ಸಂಪ್ರದಾಯ ಪಿರ ಆಪ್ಲೇಕ ನಮ್ಮ ಪ್ರಯತ್ನ ಮಂತಂದಿಲ್ಲ. ಅಂಚೆ ಇನಿ ಮೂಲ ಇದೆ ಬರ್ತದ್ದು ನಮ್ಮ ಉಳ್ಳಾಲ್ತಿನ ಸ್ವಲ್ಪ ಪ್ರಾರ್ಥನೆ ಮಾಡ್ತೇವೆ ಪರಂಪರೆದ ಬಗ್ಗೆ ಚರ್ಚೆ ಮತ್ತು ಚರ್ಚೆ ಆತನು ಉಳಿತವೆ ಮತ್ತೆ ಉಳ್ಳಾಲ್ತಿನ ಚಾವಡಿ ಎದುರುಲ್ಲ ಭದ್ರಾಡು ವರ್ಷ ಅವರ ಧರ್ಮವೆಚ್ಚಿ ಹಾಪು ಚಾವಡಿ ಇತ್ತಲ್ಲ ಧರ್ಮವೆಚ್ಚಿ ಹಾಪು ಅಂಚೆ ನೈಟ್ ಪಡ್ಡೆ ಬಾಕಿಲುಂಡು ಅವು ಧರ್ಮವೆಚ್ಚಿ ಅನಕ ಬಲ್ಲಾಕಲ ಮುಂಜಿ ತೂಪುನ ಸೀಯರೆ ಮಾಡಿದ ಭದ್ರಾಡು ವರ್ಷ ಅವರ ದಿಪ್ಪುನ ಸಂಪ್ರದಾಯ ಉಂಡು ಅದರೊಟ್ಟಿಗೆ ಅಮ್ಮ ಸೇರಿಗೆ ಮಲರಾಯ ಪಿಲ್ಚಂಡಿಯ ಮಲರಾಯನ ಉಜ್ಜಾಲ ಪಿಲ್ಚಂಡಿನ ಸ್ಥಾನ